Palimar Math Swamiji, Udiyor Guruva Nand Swamiji, Suvarna Baba, all the dignitaries on the stage, ಮಾತೆರ್ಲ ಮೂಲ್ ಬತ್ತಿನ ಬಿನ್ನೇರು, ಡಿವೋಟೀಸ್, ಮಾತೆರೆಗ್ಲ ಎನ್ನ ಸಾಷ್ಟಾಂಗ್ ದಂಡವತ್ ನಮಸ್ಕಾರ. ಇತ್ತೆ ಮುಟ್ಟ ಯಾನ್ ನರ್ವಸ್ ಇತ್ತಿಜೆ, ಮಾತೆರ್ನಲ ಪಾತೆರ ಕೇಂಡಿನೇಡ್ದ್ ಬೊಕ್ಕ ಇತ್ತೆ ಒಂಚೂರು ನರ್ವಸ್ನೆಸ್ ಆವೊಂದುಂಡು, because ಎನ್ನ ತುಲು ಜಡ್ಜ್ ಆಯೆರೆ ಉಂಡು ಇತ್ತೆ. ಆರಿತ್ತೆ ಪಂಡೇರ್ ಆಲ್ the best Suresh ಅಣ್ಣ, ಇರೆಗೆ ಅನ್ ಪಂಡಿತ್ತೆ ನಾಲ್ ಲೈನ್ ಒಂಚೂರು ಬರೆದು ಕೊರ್ಲಿ. ಮೂಲ್ ಬತ್ತಿನೇಡ್ ದುಂಬು ಎನ್ನ ಚಿಕ್ಕಮ್ಮ ಮುಖ ಎನ್ನ ಮಮ್ಮಿ ಇತ್ತೆ ಪಂಡೇರ್ ತುಳುತ ಲಗಾಡಿ ಪಾಡೊಚ್ಚಿ ಲಗಾಡಿ ದೆಪ್ಪೊಚ್ಚಿ ಪಂಡೇರಾರು. ಎನ್ನ ಮರ್ಯಾದೆ ಒಂಚೂರು ಒಂಚೂರು ದೀಲ. ಐಕ್ ಕಟೀಲ್ನ ಕಟೀಲ್ದ ಉಲ್ಲಲ್ದಿ ಬೊಕ್ಕ ಕೊಡಮಂತ ಏನ ಪುದರ್ಗೆ ಎತ್ತೊಂದು ಯಾನಿತ್ತೆ ಎನ್ನ ಸ್ಪೀಚ್ ಶುರು ಮಲ್ಪೆ ದಾಲ ಅಂಚ ಪ್ರಿಪರೇಷನ್ ಮಲ್ತದಿಜೆ. ಬಟ್ ಇನ್ನಿಂಥ ದಿನ ಬಾರಿ ಮಲ್ಲ ದಿನ. ಬ್ರಹ್ಮ ಕಲಶ ಆಂಡ್ ಇತ್ತ ನಾಗ ಮಂಡಲ ಶುರು ಆಯರೆ ಉಂಡು, ಎಲ್ಲೆ ಕೋಲ ಉಂಡು, ಐದು ಬೊಕ್ಕ ಜಾತ್ರಾ. ಎನ್ನ ನಸಿಬಿಡಿತ್ತುಂಡು ಮೂಲು ಬರಿಯರೆ ಆರ್ ಮಲ್ಪಾಯರು. ತೋ ಬಾರಿ ಬಾರಿ ಎಡ್ಡೆ ಫೀಲ್ ಮಲ್ತೊಂದಿಲ್ಲ ಯಾನ್ ಒಂದು ಮಾತ ತೂದು ಒಂದು ಒಂಜಿ ಆಪರ್ಚುನಿಟಿ ತಿಕ್ಕೊಂಡು. ಎನ್ನ ಬಾಲೆಲ್ಲ ಇತ್ತೇರು ಇತ್ತೆ ಪೋಯರು ಬಾ ಅಕುಲು ಬಾರಿ ಟಯರ್ಡ್ ಆದಿತ್ತೇರು. But to introduce our culture, ಯಾನ್ ತುಳುನಾಡಿನ ಬೊಕ್ಕ ಯಾನ್ ತುಳುನಾಡದ ಪೊನ್ನು ಒಂದು ಒಂದು ಯಾನ್ ಪಾತೆರೆ ಪನ್ನಾಗ ಎನ್ನ ಮದ್ಮೆ ಆತುಂಡು. ಬಟ್ ಅವು ಶೆಟ್ಟಿ ಸರ್ ನೇಮ್ ಯಾನ್ ಏಪಲ ದೆಪ್ಪುಜೆ. ಎಂಕ್ ಬಾರಿ ಗರ್ವದ ವಿಷಯ. So I just feel very happy to be here. ಬೊಕ್ಕ ಅವು ಎನ್ನ ಫೀಲಿಂಗ್ಸ್ ದಾದ ಮಾತ ಇತ್ತುಂಡು. ಐಟ್ ದಾಲ ಮಿಸ್ಟೇಕ್ ಆಯರೆ ಬಲ್ಲಿ ಉಂದು ಎನ್ನ ತುಳು ಯಾನ್ ಏತ್ ಮಾತ ಯಾನ್ ಪಾತೆರ್ಯೆ ಹಿರಿಯರ ನಕಲ್ನ ಆಶೀರ್ವಾದ ಒಟ್ಟಿಗೆ ದೇವರೇ ಮೋಸ ಅಂಡ ಪ್ಲೀಸ್ ಎಂಕ ಮಾಫಿ ಮಲ್ಪುಲೆ. ಎಕ್ಸ್ಟ್ರಾ ಮಾತ ವಿಷಯ ಯಾನ್ ಪಾತೆರೆ ಮಲ್ಪೆರೆ ಎತ್ತುಂಡು ಎಂಕ್ ಅವು ಸುರೇಶ್ ಅನ್ನ ಪಾತೆರುವರು ಎನ್ನ ಬಿಹಾಫ್ ಬಲ್ಲೆ ಸುರೇಶ್ ಅನ್ನ ಇರು ಬಾರಿ ತೆಲ್ಕೊಂಡಿರ್ತಾರೆ ಬಲ್ಲೆ ಪನ್ಲೆ ಎಂಕ್ ದಾದ ಮಾತ ಪನ್ರೆ. ಧನ್ಯವಾದ ಶಿಲ್ಪಕ್ಕ. ಈ ರೆಂಕ್ಲಿಗೆ ಈ ತಿಬಾರ್ದ ಊರಿಗೂ ಒಂಜಿ ಹಳ್ಳಿ ಈ ಪ್ರದೇಶಕ್ಕೂ ಬತ್ತಿದ್ದು ಎಂಗಲಿಗೆ ಒಂದು ಕೃಷಿ ಪ್ರಧಾನವಾಯಿನ ಕ್ಷೇತ್ರ. ಎಂಗುಲು ಮಾತ ಕೃಷಿಕಿಯರು ಮುಲ್ತುರ್ದೆ ಬಂಜಿದ ಬಡವಗಾತ್ರ ಮುಂಬೈ ಮುಂಬೈಗೆ ಹೋದು ಅವಲು ಬೆಂದದ ಅವಲು ದಿಕ್ಕಿನ ಕಾಸಿಡು ಕ್ಷೇತ್ರದ ಅಭಿವೃದ್ಧಿಗಾತ್ರ ಅವೇನು ಪಾಡ್ದ. ಈರು ಬೈದಿನ ಎಂಗಲಿಗೆ ಭಾರಿ ಮಲ್ಲ ಖುಷಿ. ಎಂಗಲಿಗೆ ಒಂಜಿ ಪ್ರೌಡ್ ಫೀಲಿಂಗ್ ಬಂದಾಗ ಎಂಕಲ್ನ ಊರ್ದ ಪೊಣ್ಣು ಎಂಕಲ್ನ ಬೊಮ್ಮಾಯ್ದ ಬಾಲಿವುಡ್ ಇಂಡಸ್ಟ್ರಿ ಉಲ್ಲೇರು ಪನ್ಪಿನ ಒಂಜಿ ಎಂಕಲಿಗೆ ಹೆಮ್ಮೆದ ವಿಷಯ. ನನ್ನ ಮಿತ್ತುಗಳ ಇರ್ನ ಆ ಜೀವನ ಇರ್ನ ಫ್ಯಾಮಿಲಿದ ಉಳ್ಳಾಯ ಕೊಡಮಂದೆ ಅಂಚನೆ ಇವರು ಸತ್ಯಲು ಕಟೀಲು ದುರ್ಗಾ ಪರಮೇಶ್ವರಿ ಇರೆಗ ಆರೋಗ್ಯ ಸುಖ ಸಂತೋಷವನ್ನು ಕೊಡ್ದು ನನಾತಿ ಎಡ್ಡೆಪ್ಪ ಕೆಲಸ ಮಲ್ಪುನಂಚಿನ ಪುಣ್ಯ ಭಾಗ್ಯ ತಾಕತ್ತು ಉಲ್ಲಾಯ ಕೊಡಮಂದೆ ಒದಗಾದ ಕೊರಡು ಪಂಡದು ಆ ದೈವಡ ಪ್ರಾರ್ಥನೆ. ಇರೆಗ ಬೈದಿನ ಇರೆಗ ಕೊಡೋರ ಧನ್ಯವಾದನು ಮಲ್ತಂದು ಎಂಕಲ್ಲ ಮಾತಿರ್ನ ಪರವಾದ ಇರೆಗ ಧನ್ಯವಾದನು ಕೊರ್ಪ. ಧನ್ಯವಾದ ಶಿಲ್ಪ. ಅರೆಗೆ ಮೇನ್ ಪನ್ನಗ ತುಳುತ ಭಾಷೆಡು ಅಂತ ಒಂದುಂಡು ಪ್ರಾಬ್ಲಮ್ ಉಂಡು. ಅಭಿನಯ ಈತು ಪ್ರೀತಿಡು ಮಲ್ದೇರು ಅರೆಗೆ ಅಭಿಯನ್ನು ತೂನಾಗ ಪ್ರೌಡ್ ಫೀಲಿಂಗ್ ಆಪುಂಡು. ನಿಕಲ್ನ ಬಂಗೋನು ತೂನಾಗ ಆರ್ ಬೈಯನಾಗ ಬೈದೇರು ಗುತ್ತುದ ಎಲ್ಲಾಡು ಕೊಡ್ದುದು ಬಾಜಿಲು ಮಾತ ಪರ್ದ ಇಡಗು ಬೈದೇರು. ಅರೆಗೆ ನನಲ ಇಡೆ ಈ ಕ್ಷೇತ್ರಗೂ ಬರ್ರೆಂಡುಗೆ ಆ ದೈವದ ಕೆಲಸವನ್ನು ಮಲ್ಪೆರಂಡು ಚಾಕರಿ ಮಲ್ಪೆರಂಡು ಕ್ಷೇತ್ರದ ಅಭಿವೃದ್ಧಿಗಾತ್ರ ಆರ್ ನನ್ನೆಲ್ಲ ರೆಡಿ ಉಳ್ಳೆಂದು ಪಂತೇರು ನನ್ನೆಲ್ಲ ಮಲ್ಪೇರು. ಆ ದೈವದ ಅನುಗ್ರಹ ಉಪ್ಪಾಡರೆಗೆ ಪಂಡದು ಎನ್ನ ರಡ್ಡು ಪಾತೆರನ್ನು ಮುಗಿಯುಪ್ಪ. ಪೂರ್ಣ ವಿರಾಮ. ಆರ್ ಪಿರಾಡ್ ಪನೊಂದಿಲ್ಲ ಆಂಡ ಯಾವ ಇತ್ತೆ. Thank you, thank you so much. ಯಾನ್ ಪಿರ ಬರ್ಪೆ ನಾಗಮಂಡಲ ತೂಯರೆ. ದೇವೇರ್ ಎಡ್ಡೆ ಮಲ್ಪಡು. Thank you so much for being here. Thank you. Shilpa ಶೆಟ್ರು ಮಲ್ಲ ಇಲ್ಲಡು ಪುಟ್ಟುದು, ಮುದಲಾಡಿದ ಮನೆತನಡು ಪುಟ್ಟುದು, ಆ ಇಲ್ಲದ ಘನತೆ ಗೌರವನ ಹೊರ್ತೊಂದು ಆರ್ ಸಿನಿಮಡು ಮಾತ್ರ ಆಕ್ಟ್ ಮಲ್ದೇರು, ಅಂಡ ಮೂಲು ಮಾತ್ರ ಆಕ್ಟ್ ಮಲ್ದಿಜೇರು. ನಿಜವಾದಲ ಆರ್ ನಿಜವಾದಲ ಒಂಜಿ ರೀತಿದ ತನ್ನ ಹೃದಯದ ಪಾತ್ರನ ಪಂಡೇರು. ಏರೆಗೆ ಇಂಗು ನಂಬುಜನ ಕೊಡಂಬಡಿ ತಾಯಿ ಪೂರ್ಣ ಅನುಗ್ರಹ ಕೊರಡು.